ತುಳುನಾಡು ನಂಗೆ ಮಸ್ತ್ ದೈವಲಲ್ಲ ಇರ್ಲಾ ಒಂಜಿ ದೈವಾರಾಧನೆ ಮಲ್ಪುನಾರು ಬರ್ಕೆ ತೋಟ ಪಣಪನಂಚಿತ್ತನ ಪುದರಿಕೆ ಅನ್ನಗನೆ ಐಕ್ ಒಂಜಿ ಇತಿಹಾಸನೆ ದೈವಾರಾಧನೆ ಇತಿಹಾಸ ಇತ್ತದೇ ಆ ಕ್ಷೇತ್ರದ ಮಣ್ಣದ ಪುದರ್ ಬರ್ಪ ನಾವು ಈರ್ನ ಜೀವನಡು ದೈವಾರಾಧನೆದ ಅನುಭವ ಈರೆಗೆ ಎತ್ಕಾಲದ ಬರ್ತೇನೆ ಇಂಕ್ ದೈವಾರಾಧನದ ಅನುಭವ ಯಾನು ಎಲ್ಲಿ ಹಿಡ್ದಿಂಚಿ ಎಂಕಲ್ ಈ ಒಂದೊಂಜಿ ಅಜೀರ್ಣಾವಸ್ಥೆ ಒಪ್ಪನಾಗ ನಡಿಬೊಟ್ಟು ದೈವಸ್ಥಾನಗೂ ಯಾನು ಎಲ್ಲಿ ಹಿಡ್ದಿಂಚಿ ಒಂಜಿ ಎನ್ನ ಆಜನೇ ಕ್ಲಾಸ್ ಹಿಡ್ದು ಎನ್ನ ದೋಸ್ತಿನೊಟ್ಟು ಕಡೆ ಅಂಚನಿ ಏಳನೇ ಕ್ಲಾಸ್ ಆನಾಗ ಎನ್ನ ಕಾಶ ಪಲ್ಲಿನ ದೆಪ್ಪುಡಿ ಗೊತ್ತದ ಗೊತ್ತಿನಾರ್ನ ಒಂಜಿ ಮೆಗ್ಗ್ಯಾಗ ಮದ್ಮ್ಯಾಡ್ ಅಂಚಾದ ಎಂಗಲಿಗ ಅಲ್ತ ಬಾಂಧವ್ಯ ಬಾರಿ ಮುಟ್ಟಾಡು ಎಂಕುಲು ನಡಿಬೊಟ್ಟುದ ಕರೆ ಆತು ಕೊಲಕಾಡಿ ಕರೆ ಅಂಡಲ ಎಂಕುಲು ಏಳನೇ ಕ್ಲಾಸ್ ಹಿಡಿದಿಂಚಿ ಯಾನು ಆ ನಡಿಬೊಟ್ಟು ದೈವಸ್ಥಾನಗೂ ಜುಮಾ ದಿನ ಸೇವೆಲ್ಲ ಮಲ್ತೊಂದಿತ್ತೆ ಅಂಜಂಡ ಅವೆ ಆ ಕೋಲೆಲ್ಲ ತಗೊಂಡಿತ್ತೆ ಭಾರಿ ಒಂಜಿ ಆಸಕ್ತಿಡ್ ಅವೆನ್ನು ತಗೊಂಡಿತ್ತೆ ಬೊಕ್ಕ ಯಾನೊಂಜಿ ಕುಡ್ಲಾಡ್ ಒಂಜಿ ಕಂಪೆನಿ ಸೇರಿಯೆ ಅವಳು ಜೀರ್ಣೋದ್ಧಾರನಾಗ ಮಲ್ಲ ಕಂಬ ಒಂಜಿ ತೋಲುದಿ ಎರೆತ್ತಂಡು ಪಾದೆಕಾಲದ ಮಲ್ಲ ತೋಲು ಕೃಷ್ಣ ಗೊತ್ತಿನಾರದಾಗ ಎನ್ನ ಬಾವ ಆಡ್ದು ಬೊಕ್ಕೊಂಜಿ ಪಾಲದ ಗೊತ್ತಿನಾರ ಆದಿತ್ಯರು ಆರದಾದ ಬಂಡೇರು ಆಪುರ ತೋಡು ನಮ್ಮಡ ಕ್ರೇನ್ ದಾಲಾಜಿ ಅಂಜಾದ ಗಣೇಶ ಪೆಂಗಿಡು ಕೆಲಸ ಮಲ್ತೊಂದಿತ್ತೆ ಕ್ರೇನನ್ನು ಮುಲ್ತುಡ್ದು ಅಡೆಮುಟ್ಟ ಕೊನೋದು ಆ ರಡ್ಡು ತೋಲುನು ಐಕ್ ಪಾಡ್ದಿನ ಹಿಡ್ದು ಯಾನ ಆ ಸೇವೆ ಮಲ್ತೊಂದು ಉಲ್ಲೆ ಬೊಕ್ಕೈತೆ ಆ ನಡಿಬೊಟ್ಟುಡು ಹಿಂಗೊಂಜಿ ಲಿಪ್ಪುದ ಜಾಗಲ ಒಂಜಿ ತಿಕ್ಕಂಡಂದದ್ದು ಭಾರಿ ಸಂತೋಷಡು ದೈವದ ಜುಮಾ ದಿನ ಕಾರ್ಣಿಕದ ಜುಮಾ ದಿನ ಸೇವೆ ಮಲ್ತಂದೊಲ್ಲೆ ಈ ನಡಿಬೊಟ್ಟು ಜುಮಾದಿ ಬಂಡ ಮಾಮಲ್ಲ ಕಾರ್ಣಿಕದ ಜುಮಾದಿ ಆ ಕ್ಷೇತ್ರದ ಒಂಜಿ ಮೈವೇನೆ ಮಲ್ಲ ಅವಳು ಭಾರಿ ಅದ್ಭುತ ಅಲ್ತ ಒಂಜಿ ಬಪ್ಪನಾಡದ ಒರಂಬ ಮಾಗನೆದ ಒಂಜಿ ಭಾರಿ ಕಟ್ಟುಪಾಡದ ಕ್ಷೇತ್ರ ಬೊಕ್ಕ ಕಟ್ಟುಪಾಡದ ನೇಮ ಕಟ್ಟುನಲ್ಲ ಪರಂಪರೆ ನೇಮ ಕಟ್ಟುನಲ್ಲ ಭಾರಿ ಕಟ್ಟುಪಾಡದ ಅಂಚೆನೆ ಗುತ್ತುಗಾರಿಕೆದಲ್ಲ ಪರಂಪರೆ ಭಾರಿ ಕಟ್ಟುಪಾಡದ ಖಂಡಿತ ಅವಳು ಯಾನು ಯೋಚನೆ ಮಲ್ಪನು ಅವಳು ಯಾನು ಬತ್ತ ತೂಯಿನಪಗ ಗಂಗಾಧರಣ್ಣ ಅಲ್ತ ಒಂಜಿ ನೇಮದ ಒಂಜಿ ಪೊರ್ಲೆ ಬೇತೆ ಅಲ್ತ ನೇಮದ ಪೊರ್ಲೆ ಬೇತೆ ಆ ಜುಮಾದಿ ಪರಿಪೂರ್ಣವಾದ ಸಾಕಾರದ ಪಿರವದ ಬಲಿ ಉಂಡತ್ತೆ ಪಿರಿವನಂಚ ಬಲಿ ಆ ಭಾರಿ ಅದ್ಭುತ ನರಮಾನ್ಯಾಯನ ಹಿಡ್ದು ಅವೇನು ತಾಂಗೊಂಡ್ರೆ ಸಾಧ್ಯ ಆದ ಪುದೆ ತಾಣಿ ಆ ಒಂಜಿ ಮಾತ ಇಡೀ ನಮ್ಮ ಸತ್ತಿಗೆರ್ದ ಬತ್ತನಂಚಿತ್ತಿನ ಬಲ್ಲಂಗೆರ್ದ ಮಾತಾಕೊಡು ಒಂಜಿ ಆ ಚಕ್ರ ಸುತ್ತಬಾರ್ದು ಪೋಂಡ ಕಾಲಿಡ್ದು ಕೀಲು ತತ್ತಂದಂಡ ದಾದನ ಆಪಿಲ್ಲ ದಾದನ ಆಪಿಲ್ಲ ಕನ್ನಡ ನೀರು ಬರ್ಪು ಒಂಜಿ ಮಾದರೆಲ್ಲ ಒಂದು ನಮ್ಮ ಬಪ್ಪನಾಡದ ಜಲಕದ ಬಲಿ ನಡಿಬಿಟ್ಟು ಜುಮಾ ದಿನ ಪಿರುಗು ಬಲ್ಲಿ ಆ ಪಿರಿವು ಬಲ್ಲಿ ಕೋಲುಡ್ದುಲ ನೇಮದ ರಾತ್ರಿ ದಾತೇ ಜನ ಪಿರಿಬಲ್ಲಿ ಎದ್ದು ಗಂಟೆಗೆ ಕೇಣದು ಬರ್ತದೆ ಕೇಂಡದು ಅವಿನ 2 ಗಂಟೆ ಮುಟ್ಟ ಆತಿನಲ್ಲ ಉಂಡು 2.5 ಗಂಟೆ ಆತಿನಲ್ಲ ಉಂಡು 12.5 ಗಂಟೆ ಆತಿನಲ್ಲ ಉಂಡು ಅವು ಒಂಜಿ ಬಾರಿ ಒಂಜಿ ಮಹಿಮೆದಾದ ಬಂಡ ಅವು ಇಸಮಕ್ಕಲ್ಗ ಅವು ಎಂಚ ತಡೆತೊನ್ವೆ ಎಂದು ದೇವರು ಇತ್ತದು ಮಾತ್ರ ಒಂದು ತಡೆತೊನ್ನೆ ಹೊರತು ಈಜಡ ಸಾಧಾರಣದ ಒಂಜಿ ನರಮಾನ್ಯಾಗ ಮಿರೆಕಟ್ಟ ಆ ಒಂದು ಈತು ಮಾತ ಅನಿ ಜಕ್ಕೆಲ್ ಅನಿಯನ್ನು ಕಟೊಂದು ಆ ಮಲ್ಪುನ ಸೇವೆ ಉಂಡತೆ ಅವು ವಿಚಿತ್ರ ಸಾಧ್ಯನೇ ಮಿರಾಕಲ್ ವಿಚಿತ್ರ ಅಂದ್ಕೊಂಡು ಐಕ್ ಇರು ಬಂಡರೆ ಬಪ್ಪನಾಡದ ಉಳ್ಳಾಲ್ ದಿನ ಒಯ್ತ ಬಲಿ ಜಲಕದ ಬಲಿ ಅವು ಎಂಚ ಅವು ದೇವರು ಜಲಕೋಪೋದು ಪಿರ ಬನ್ನಾಗ ಐತ ಪೂರ ಅಟ್ಟ ಬಲ್ಲಿ ದೆತ್ತುಪ್ಪುಟು ಬಂಗಾರ ಬದ್ದೆ ಜಲಕ್ಕ ಆಯ್ವಾಗ ಬಂಗಾರ ಬದ್ದೆ ಇಲ್ಲ ಮಾತ ದೆತ್ತುಪ್ಪುಡು ಕಾಲ ಒಂಜಿ ಅಟ್ಟ ಬಲ್ಲಿ ದಾಂತಿನ ದೇವರು ಇದು ಬನ್ನಾಗ ಅವು ದರ್ಶನೋಡು ಆ ದೈವ ಮೇರ ದೇವರ ಏರು ತುಂಬುವೇರ ಆರ್ನ ಮಂಡಿ ಹಿಡ್ದು ಲಾಗು ಲೆಕ್ಕ ನಂಗೆ ಕಾಪ ಕೈ ಪತ್ತು ಜೇರು ಲಾಗು ಲೆಕ್ಕ ಆತು ಮೂಜಿದ ಸುತ್ತ ಬಲಿ ಒಂಜಿ ವಿಚಿತ್ರದ ಬಲಿ ಒಂಜಿ ಬಾರಿ ಭಕ್ತಿ ಪರವಾಶಿಡ್ ಮಾತೆರ್ಲ ಒಂಜಿ ತೂಪಿನಂಚಿನ ಬಲಿ ಅತೆ ಆ ಒಂಜಿ ಅಷ್ಟಪ್ರಭಾವಲಿಂಗ ಪೂರ ದೆತ್ತದು ಪೂರ ವಾಲಂಕಾರ ಮೂಲ ಸ್ವರೂಪ ಆ ಸ್ವರೂಪ ಜನಕುಲು ಪೂರ ಭಾವುಕ ಭಕ್ತಿಡ ಒಂಜಿ ಬಲಿನ ತೂಪುನಂಚಿತ್ತನ ಬರ್ತದೆ ಭಾರಿ ಅದ್ಭುತ ಅದೇ ಅಂಚ ನಮ್ಮ ಮೂಲು ನಡಿಬೊಟ್ಟುದ ವರ್ಮ ಮಾಗೆರಡು ಮಾತ ದೈವಳಿಗಳ ಮಾತ ಕ್ಷೇತ್ರದಲ್ಲಿ ಅಂಚೆ ಇಪ್ಪುಡು ಬಂಪನ ಅಲ್ದ ಕಟ್ಟುನ ನಂಬೋಣ ಮಾತ ಕ್ಷೇತ್ರ ಆಕ್ಚುಲಿ ಅವು ಇಜ್ಜಿ ನಡಿಬೊಟ್ಟುಡು ಮಾತ್ರ ಪಿರಿಯುದವಲ್ಲ ನಡುಬೊಟ್ಟುಡು ಮಾತ್ರ ಮಾತ್ರ ಬೇತಜಾರ ಎಂಕ್ ಯಾನ್ ಕೇಂದ್ರ ಇಜ್ಜಿ ನಡಿಬೊಟ್ಟುಡು ಮಾತ್ರ ಪಿರಿಯುದವಲ್ಲಿ ಇತ್ತ ನಮ್ಮ ಕೊಲಕಾಡಿದ ಮಣ್ಣ ಇತ್ತ ಬಪ್ಪನಾಡು ವರ್ಮ ಮಾಗನದ ಅಪ್ಪ ಉಳ್ಳಾಲ್ದಿ
ಮಾಗನದ ಮಾರುದ್ರ ಮಾಲಿಂಗೇಶ್ವರ ದೇವೇರು ಅಂಚನೆ ನಂಗೆ ಗೌಡ ಸಾರತ್ವ ಬ್ರಾಹ್ಮಣರ ಆರಾಧನೆ ಮಾಡಿ ನರಸಿಂಹ ದೇವೇರು ಊರ್ದ ನರಸಿಂಹ ದೇವೇರು ಇಂಚ ಪೂರ ಎತ್ತಿನಂಚಿತ್ತಿನ ಆ ಕ್ಷೇತ್ರುಡು ಮಾತ ಪೋಪನ ಬರ್ಪನ ಜನತ ನಾಲಯದ ಕೊಡಿಟ್ಟು ಬರ್ಪನ ಕೊಲಕಾಡದ ಪಿಲ್ಚಂಡಿ ದಾದ ಮುಲ್ತ ಪಿಲ್ಚಂಡ ಕತೆ ಒಂಜಿ ಪೊರ್ತುಡು ಎಂಗಲಿಗೆ ಕರೆ ಅಂದ ಲೆಕ್ಕ ಕೊಲಕಾಡಿ ಕರೆ ದೆಪ್ಪುಣಿಗ್ ಕರೆ ಪುತ್ತೂರು ಕರೆ ಅಂಜನೆ ಗಿಲ್ಪಾಡಿ ಕರೆ ಆ ಪೊರ್ತುಡು ಒಂಜಿ ಕರೆ ಕೊಂಜಿ ರಾಜನ್ ದೈವಲ ಅದುಪ್ಪು ಕರೆ ಕೊಂಜಿ ರಾಜನ್ ದೈವ ನಡಿಬುಟ್ಟು ದೆಪ್ಪುಣಿ ಗೊತ್ತು ನಡಿಬುಟ್ಟು ಕರೆ ಪುತ್ರಬ ಆಯ್ತಾಗ ಕರೆಕ್ ನಡಿಬುಟ್ಟು ದೈವ ಅಂಡ ಕಕ್ಕದ ಗುತ್ತದ ಕಲೆಗೆ ಜಾರಂದಾಯಿ ಕೊಲೆಕಾಡಿ ಗುತ್ತದ ಕರೆಕ್ ಪಿಲಿಚಂಡಿ ಅದು ಆಂಡ ದಾದಾಂಡ್ ಕಾಲದ ಒಂದು ಭೂಮ ಸುದ್ದ ಹಿಡ್ದಿಲ್ಲ ದುಮ್ಮು ದೈವ 200 ವರ್ಷ ದುಮ್ಮು ಒಂದು ಭೂಮ ಸತ್ಯದ ಪ್ರಾಬ್ಲಮ್ ಆತು ಐತ ವಿಷಯ ಹಿಡ್ದ ಅಲ್ಲತ್ತ ಐಡ್ ದುಂಬೆ ಕೊಲಕಾಡಿ ಗೊತ್ತುಡು ಅವು ಮಾತೆರೆಲ್ಲ ಗೊತ್ತಿದ್ದೇನೆ ಅವು ಶೆಟ್ರಂಗಲ್ಲ ಗುತ್ತು ಶೆಟ್ರಂಗಲ್ಲ ಹೊಂದಿತ್ತಂಡು ಅವು ದಾದನ ಪರಬಾದ ಆಡ್ ಅವು ದಾದ ಲಾಸ್ ಆಂಡ ಅದು ನಿರ್ಸಂಧತಿ ಆಂಡ ಅದು ಏರ್ಲ ಉನ್ನತ ಕುಲಿಜ ಒಂದಿನ ಇಟ್ಟಾತ್ರ ಅದು ಗೌಡ ಅಲ್ಪ ಮುಟ್ಟನೆ ಗೌಡ ಸಾರತ್ವದಾಗಲೇ ತೊಂಡೆ ಆ ಗೌಡ ಸಾರದಾಗಲು ದೆತ್ತೊಂದು ಅಕುಲ್ಲ ದೇವಸ್ಥಾನಗೂ ಐಕನಿಕ್ ಪೂರ ಮಲ್ತೇರು ಮೂಲ ದಾದ ವಾದ ವಿವಾದ ಆದು ಎನ್ನ ಗೊತ್ತದೆ ಯಾನ್ ಕೇಂದಿನ ಮಟ್ಟಿಗೆ ವಾದ ವಿವಾದ ಆಂಡದಾದನ ಅಂಚ ಅದು ಆ ಹೊರ್ತುಡು ಬೇಪಿನ ಮುಲಿತ ಮಾಡು ಒಂಜಿ ವರ್ಷ ಮಣ್ಣಗೋಡೆ ಮುಲಿತ ಮಾಡು ಮಣ್ಣಗೋಡೆ ಮುಲಿತ ಮಾಡು ರೆಡ್ಡು ಕುಂದ ಅತ್ತಿತ್ತು ಗೋಪುರ ಒಂಜಿ ಗುಡಿ ರೆಡ್ ರಕ್ತೇಶ್ವರಿನ ಪೀಠ ಒಂಜಿ ರಕ್ತೇಶ್ವರಿ ಒಂಜಿ ಉಳ್ಳಾಯನ ಮಾಡ ಅವು ಕಣ್ಣು ಮಾತಾಡ್ಲತ್ತ ರೈಟ್ ಎಂಗುಲು ಮರಣಿ ಜೀರ್ಣೋದ್ಧಾರ ಮಲ್ಪನಾಗಲ್ಲ ಆಯ್ತಾ ಫಟದ ಎತ್ತಿತ್ತ ಮಾಡ ಎತ್ತಿನಾನೆ ಅಂಚ ಉಂತು ಪೋಯ್ದಿನ ವಾದ ವಿವಾದೋಡು ಉಂತುದು ಅವು ಕಂಟಿನ್ಯೂ ಆಯ್ಜಿ ಬೇಜೇರು ಮಾಡಬೂರನು ಮಾಡಬೂರಿ ಮಕ ಆಯೆ ಉಂಬೆ ಆತಂಡ ದಾದನ ಅದುಪ್ಪು ಅವು ಆಂಡ್ ಅಂತೂ ಏರೆಗಲ ಆಯಿತ ಗೋಚರ ಶಾಂತಿನಾಥ ಬಿರಾಕಡು ನೋತ್ತೈವ ನಾಶ ಐಡದ ಹೆಚ್ಚ 200 ವರ್ಷದ ಆ ಅಲ್ತ ಬೊಕ್ಕ ದಾಂಡ್ ಅಲ್ತ ಹಿಡಿದು ಬೊಕ್ಕ ಅಲ್ತ ಮುಗ ನಗ ನಾಣ್ಯ ಅಂತೂ ದುಜಿ ನಗ ಕಟ್ಸಲೆಲ್ಲ ಒಂಜಿ ತುಂಡು ಇತ್ತಂಡು ಬೊಕ್ಕ ರೆಡ್ ಮುಗ ಎತ್ತಂಡು ಐಟ್ ಕಾಂತೇರ್ಜಿ ಮಾದಿನ ಮುಗ ಬೊಕ್ಕ ಪಿಲ್ಚಂಡಿನ ಮುಗ ಒಂಜಿ ಪಿಲ್ಚಂಡಿನ ವಾಹನ ಪಿಲಿತ ವಾಹನ ಎಲ್ಲಿಯ ರೂಪದ ಒಂಜಿ ಪಿಲಿತ ವಾಹನ ಕಂಚಿದ ಅವೇನು ಪೂರ ಪ್ರಶ್ನೆದಾರ್ಲ ಚಿಂತನೆ ಮಲ್ತೇರು ಆರ್ಲ ತುಯೇರು ಪೂರ ಬೊಟುದು ತೂನು ಪೂರ ತುನಗ ಆಚಾರ್ಯಲ ಆತು ಬೊಟುದು ತೂನಗ ಒಂದು ಪಾಪ ಒಂದೊಂಜಿ ಮುಗ ಗಟ್ಟಿ ಉಂಡು ಕಾಂತೇರ್ ಜುಮಾದಿದ ದಾಲಾ ಭಿನ್ನಾತಚಿ ಚೇಂಜ್ ಮಲ್ಪನ ಅವಶ್ಯಕತೆ ಎನ್ನ ಉನ್ನತ ಪ್ರಕಾರ 200 ವರ್ಷ ಬೊಕ್ಕ ಪೂರ ಐತೇನು ಕೆಲವು ಮದ ಉತ್ಕಲನ ಆತಂಡು ಅವಳು ಮಣ್ಣದ ಅಡಿಟ್ಟಿತ್ತು ಆಂಡ ಒಂದು ಕಣ್ಣದ ಎದುರು ಯಾನು ಹೆಂಗೆತ್ತ ಒಂಜಿ 75 ವರ್ಷ ಐಡು ದುಂಬು ಗಾಳಿ ಬರ್ಸ ತೂ ಕಲ್ವ ಆತೆಟ್ಟು ಒಂಜಿ ಓಪನ್ ಆದು ಒರಿದಿನ ಬಂಡಂಡ ಅವು ಆ ಮಂಡ ಮಲ್ಲ ವಿಷಯ ಸತ್ಯವನ್ನ ಕಾರ್ಣಿಕ ದಾಯ ಬಂಡಂಡ ಕಲ್ವೇರು ಕಂಡುಕೊನೋ ಕಲ್ವೇರು ಮೀನಿ ಕೊನೊತ್ತೆರಡ ಎರ ಒಂಜಿ ಬಂಡೇರು ಕಲ್ವೇರ್ಲಾ ಕೊನೊತ್ತೇರಿಗೆ ಅವನು ವೆಂಕಟರಮಣ ದೇವಸ್ಥಾನದ ಕೈತಾಲ ಆರನಾಗ ಆಯ್ಕೆ ದುನ್ನ ಅಡಿಗೆ ಆಯ್ ಅವನು ಪಿರಕಂತ ಅಡಿಗೆ ಕಂತ ಪಾಡದೆ ಇದು ಒಂಜಿ ಸುದ್ದಿ ಆಂಡ ಬೆತ್ತ ಏರು ಇದು ಒಂಜಿ ಪುರ್ತೊಡು ನೀವು 10 ವರ್ಷ ಮಸ್ತ್ ಕಲ್ವೇರು ಅಕುಲು ಪೆಜ್ಜಿನ ಅಕುಲು ಏರಾಂಡಲ್ಲ ಕೊನೊಂದಿತ್ತು ಅಂಡ್ ಆ ಒಂಜಿ ಸೊತ್ತು ಎರಲ ಮುಟ್ಟದು ಜೇರು ಸೊತ್ತುನು ಸೊತ್ತು ಕಂಚಿನ ಸೊತ್ತು ಓಯೆಲ್ಲ ಮುಟ್ಟಿ ಜೇರು ಬಂಡ ಮಲ್ಲಗಾದು ಜೇರು ದಾಯಗ ಬಂಡ ಅವೇ ಒಂಜಿ ಇತ್ತೆ ಅವು ಉದ್ದಾರ ಲಕ್ಕುದುಂತು ನಂಚಿತ್ತನ ಸಮಯ ಉಂಡು ಅವೇನು ಜನಕ್ಕೆ ಜಾಗೃತಿ ಮಲ್ಪ ನಂಚಿತ್ತನ ಸಮಯ ಉಂಡು ಖಂಡಿತ ತನ್ನ ಮೋಕೆದ ಭಕ್ತಿಯರು ಅವೇನು ಬರುವೇರು ಪಂಪಿನ ಉದ್ದೇಶಡು ಅವು ರೀದಿನಿ ಎಂದದ್ದು ಯಾನ್ ಅವೇನು ಎಂಗ್ಲೆಗ ಅವು ಮಾತೆರೆಗ್ಲ ಸಾಕ್ಷಿ ಮಣ್ಣೇ ಸಾಕ್ಷಿ ಮಣ್ಣೇ ಪಾತಿರು ಇತ್ತೆ ಎನ್ನ ಐಡಿಯಾ ಉನ್ನತ ಪ್ರಕಾರ ಮಣ್ಣು ಪಾತಿರು ಯಾನ್ ದೈವ ನುಡಿಕಟ್ಟು ಅವು ಒಂದತ್ತು ಮಣ್ಣು ಪಾತಿರೊಂದುಂಡು ಮಣ್ಣದನೇ ಕಲೆ ಆ ಒಂಜಿ ಆ ಪ್ರಕೃತಿದ ಆ ಒಂಜಿ ಪೊರ್ಲುಲ ಆ ಸುತ್ತ ಬೈಲು ಅಂಚಿಡ್ದು ಕೆರೆ ಇಂಚಿಡ್ದು ಬಾವಿ
ಅಂಚಿದ ಆ ಒಂಜಿ ಪಟ್ಲದ ಟೈಪ್ ಅವ್ಲು ಸುತ್ತ ಕಂಡ ಕಂಡ ಎದುರ್ದ ಕಂಡೊಲ್ಲ ಕೊಲಕೆ ಮಾರಿಂದೇ ಅವ್ರಡ್ಡು ಕಂಡ ಕೊಲಕೆ ಮಾರು. ಎದುರುಡು ಬಾಕಿಯಾರು ಅವಿನ್ನು ಸುಗ್ಗಿ ಮಲ್ತೊಂದಿತ್ತೇರು ಇಂಚಿ ಹಿಡ್ದು ಮೂಜಿಬುಲೆ ಒಂದಿತ್ತಿನ ಕಂಡ ಹಾ. ಐನೇಟ್ ಆತರ ಅದ ಒಂಜಿ ಬಾರಿ ಒಂಜಿ ಪ್ರಕೃತಿ ದತ್ತ ಆಯ್ನ ಜಾಗಡ್ ಇತ್ತಿನ ಶಕ್ತಿಲು ಒಂದೊಂಜಿ ಪಂಪನಿಗೆ ದಾಲಾ ಕೊಲಕೆ ಮಾರಡು ಬತ್ತ ಕೊನೆ ಊರ್ನೆಟ್ಟ ಹತ್ರ ಕೊಲಕಾಡಿದ ಬಂಜಿ ಪಿಲ್ಚಂಡ ಅಂಚಲ ಅದು ಅಂದ್ ಅಂಚ ದಾಯಬಂಡ ಏನೇಲು ಸುಗ್ಗಿ ಕೊಳಕೆ ಕೊಳಕೆ ಪ್ರಕೃತಿ ಮೂಜಿ ಬುಳೆ ನಂಕು ತುಳುವೇರೆ ಬುಳೆ. ಮೂಜಿ ಬುಳೆ ಆನಂದಂಡ ಸಮೃದ್ಧ ಜಾಗೆ ಅಂದ ಲೆಕ್ಕ ಖಂಡಿತ ಅಪ್ಪಗ ಮೂಜಿ ಬುಳೆ ಆತಿನಂಚಿತ್ತನ ಜಾಗೆ ಆಯಿನೆಟ್ಟ ಹತ್ರ ಆ ದೈವಳಿಗೆ ಆ ಪುದರ್ನೆ ಗಟ್ಟಿ ಬತ್ತಂದೇರು ಕೊಲಕಾಡಿ ಆ ಊರಿಗೂ ಅಂಚ ಅವೇ ನಮ್ಮ ದೇತೊಂಡು ಅಂಚೆ ದೇತೊಂಡು ಸಾಧ್ಯತೆ ಈ ಕೊಲಕಾಡಿದ ಪಿಲ್ಚಂಡಿನೊಟ್ಟಿಗೆ ಬೇತೆ ಓಪುರ ದೈವಳ್ಳ ಪಿಲ್ಚಂಡಿನೊಟ್ಟಿಗೂ ಅವು ನಂಗೆ ಮುಗ ತೂನಾಗಲ ಒಂಜಿ ಪರತು ಒಂಜಿ ಭಿನ್ನ ಆತಿನ ಒಂಜಿ ಮುಗ ಉಂಡು ಆ ಭಿನ್ನ ಆತಿನ ಮುಗ ದುಮ್ಮದ ಕಾಲದ ಪಿಲಿತ ಮೋಣದ ಒಂಜಿ ಮುಗ ಅವು ಪಿಲ್ಚಂಡಿ ಆ ಪೊರ್ತುಳ್ಳೆಡು ಆ ಟೈಪದ ಮುಗ ಇಂದದು ಒಮ್ಮೆ ಕುಲ್ಪಂಡೇರು ಬೊಕ್ಕೊಂಜಿ ಮುಗ ಕಾಂತೇರಿ ಜುಮಾದಿನ ಕಾಂತೇರಿ ಜುಮಾದಿನ ಮುಗ ಇರ್ತದೆ ಅವೇನು ಕಾಂತೇರಿ ಜುಮಾದಿನ ಇಂಚಿ ಹಿಡ್ದು ಒಂದು ನಿದರ್ಶನನೇ ಓ ಮಾಡಡುಪ್ಪನು ಉಲ್ಲಾಯನ ಲಕ್ಕೇಸಿರಿ ಉಲ್ಲಾಯನ ತ್ರಿಶೂಲ ಗೋಲಿದ ಮರಾಠಿ ಇತ್ತಂಡು ಅಂಚಾದ ಉಲ್ಲಾಯಂದ ಐಟ್ ದಾಲ ಒಂಜಿ ದೈವಜ್ಞರಿಗ್ಲ ದಾಲ ಒಂಜಿ ಡೌಟು ಪನ್ಪಿಲಕ ದಾಲಜಿ ಪಡ್ಡ ಎಂಗಲ ಎದುರೆದುರು ಉಂಡು ರೆಡ್ ಮಾಡಿ ನಮಗೆ ದೃಷ್ಟಾಂತಲ ಉಂಡು ದೃಷ್ಟಾಂತ ಐತೊಟ್ಟಿಗೆ ರಾಶಿಡ್ ಅವೇ ತೋಜಿಲ್ಲ ರಾಶಿಡ್ ಅವೇ ತೋಜಿ ರೆಡ್ ಸರ್ತಿ ರಾಶಿ ಮಾಡಾಗಲ್ಲ ಅವಳು ಕಾಂತೇರ್ ಜುಮಾದಿಂದೇ ಬತ್ತೋಜನ ಸರಳ ಜುಮಾದಿಂದ ಬರಂದಿನ ಟಾತ್ರದ ಅವು ಬೊಕ್ಕದ ಕಾಂತೇರಿ ಜುಮಾದಿ ಬೊಕ್ಕ ಬಂಟೆ ಮೂಲ ಮೈಸಂದಾಯಿ ಉಂಡು ಬೊಕ್ಕ ಒಂಜಿ ಬತ್ತಂಡು ಅವಲ ಒಂತೆ ಜಿಜ್ಞಾಸೆ ಆಂಡೆಂಗಿಲೆಗ್ ಪರಿವಾರ ದೈವಲು ರಾಜನ್ ದೈವದ ಕಲಾಟು ಪರಿವಾರ ದೈವಲು ಎಂಚ ಬತ್ತಂಡು ಕಲ್ಕುಡ ಕಲ್ಲೊಟ್ಟಿ ತುಕ್ಕತ್ತೇರಿ ಗುಳಿಗೆ ಎಂಚ ಅವು ಅಗತ್ಯನಾ ಅಂದೊಂಜಿ ಚಿಂತನೆ ಬತ್ತಂಡು ಅಂಚ ಎಂಗುಲು ಕುಡ ದೈವಜ್ಞನಡ ಪೋಯ ಪ್ರಶ್ನೆದರಡನೆ ಕೇಂಡ ಅವು ಅಲ್ಪ ಬೋಡೆ ಎಂಕ್ ಸುರು ಬೈದಿನಿ ಅವು ಪಿಲ್ಚಂಡಿ ಸಾನ ಅಂದ್ ಅಂಡ್ ಎನ್ನ ಪ್ರಶ್ನೆ ಬೈದಿನಿ ಅವು ದೈವಲು ಅವು ದುಮ್ಮುದಾಗಲ ಜಾಗದಲ್ಲ ಆದುಪ್ಪು ಹತ್ತು ಜನ ಅವಳು ಪೂಜಾರನೇ ಇಲ್ಲ ಅಥವಾ ಒಂಜಿ ಶೆಟ್ಟನ ಕಲೆ ಇಲ್ಲ ಆಕನ ಜಾಗದ ಶಕ್ತಿ ಅಕುಲು ಕೊನಂದೆ ಉರಿದಂಡ ಅತ್ತ ಅಲ್ಪನೆ ಉರಿದಂಡ ಆ ಪ್ರಶ್ನೆಗೆ ಎದುರೆದುರು ಬರೋದು ಇತ್ತಿನೆಟ್ಟ ಹತ್ರ ಅದು ನಿಕುಲು ಅವೇನು ಮಲ್ಪೊಡೆ ಪನ್ನೆಟ್ಟ ಹತ್ರ ಅದು ಎಂಕುಲು ಅವೇನು ಮಲ್ಪೊಡು ನಾಡು ಇಂಗುಲ್ವಾರ ಈ ಸರಿ ಬುಡ್ಚಿ ಈ ಬೊಕ್ಕದಾಲ ದುಮ್ಮು ತೂಕನ ಅಂತ ಪಡೆದು 2023 ಬ್ರಹ್ಮಕಲಾ ಶಾನಾಗ ಮಾತೇರ ದೈವಜ್ಞನಡಲಕ್ಕೆ ರಡರ್ ಸರ್ತಿಕೆ ಏನಾಗಲ್ಲ ಇಜ್ಜಿ ಎನ್ನ ಎಂಗಲ ಅಧ್ಯಕ್ಷರು ಗುಣೇಶ್ ಶೆಟ್ರು ಯಾನ ಸೆಕ್ರೆಟರಿ ಆದ ಇಂಗುಲು ಪೋಯ ಪರ್ಸನಲಿ ಅರೆಗೆ ತಿಕ್ಕರೆ ಪೋಯ ಆರದಾದ ಬಂಡೇರು ಬಂಡ ಇಜ್ಜಿ ಅವು ಹೆಂಗೆ ಬರೋದೇ ಉಂಟು ಅವೇನು ಬುಡ್ರೆ ಹಾಕುಜಿ ಅವೇನು ಎಂಚಿನಾಂಡಲ್ಲ ನೀವು ಮಲ್ಪೋಡಿ ಮಂದು ಪನ್ನೆಟ ಹತ್ರ ಅದು ಎಂಗಿಲೆಗ ದುಂಪೋಡೆ ಆಂಡ್ ಅವೇನು ನಂಬೋಡೆ ಆಂಡ್ ಸ್ನಾನ ಕೊರಿಯ ಸುರುತ ವರ್ಷ ನೇಮಲ ಕೊರಿಯ ಬೊಕ್ಕ ಗೊತ್ತುಂಟದೆ ಮಾದರೆಲ್ಲ ಮುಟ್ಟ 1 ಕಿಲೋಮೀಟರ್ ಅಂಚಿ ಹಿಡ್ದು ಮಾನಂಪಾಡಿ ಜಾರಂದೈವಲ್ಲಿ 1 ಕಿಲೋಮೀಟರ್ ಹಿಡ್ದು ನಡಿಬೊಟ್ಟು ದೈವ ಉಂಡು ಇಂಚಿ ಹಿಡ್ದು ಒಂಜಿ ಕಿಲ್ಪಾಡಿ ಉಂಡು ಅಂಚ ಆರ್ಥಿಕದ ಬಗ್ಗೆ ಎಲ್ಲ ಯೋಚನೆ ಮಲ್ಪೊಡತ ಪಣ್ಣದು ವರ್ಷಲ ನೇಮ ಮಲ್ಪೊಡೆ ಪಿಲಿಚೆಣ್ಣಿಗೆ ಅನ್ನೋದು ಮತ್ತೆ ನೇಮ ಮಲ್ಪುನ ಒಂಜಿ ವಿಷಯ ಬೇತೆ ಅವು ನಮ್ಮ ಮಲ್ಪುಂಡ ವರ್ಷಲ ಮಲ್ಪೊಲಿ 16 ವರ್ಷಗಳ ಮಲ್ಪಲಿ 5 ವರ್ಷಗಳ ಮಲ್ಪಲಿ ಆಂಡ ಈ ಸಾನ್ನಿಧ್ಯ ಜೀರ್ಣೋದ್ಧಾರ ಮಲ್ಪೊಡೊಂದಂಡ ಇರೆಗ್ ಚಾವಡಿ ರಡ್ಡು ಮಾಡ ಐದಕ್ಕ ಬಾಕಿ ಸತ್ಯಗಳನ್ನ ಸಾನ್ನಿಧ್ಯ ಒಂದು ಪೂರ ಜೀರ್ಣೋದ್ಧಾರ ಅವಡ ಮಲ್ಲಕ ನಾವು ಎಲ್ಲವಿಲ್ಲ ಉಂದೇ ನಿರ್ಮಾಣ ಮಲ್ಪರೆ ನಿಕುಲು ವಾರಿ ರೀತಿ ತುಂಬ ಉಂದೇನ ನಿರ್ಮಾಣ ಮಲ್ಪರೆ ಎಂಕುಲು ದಾದ ಪಂಡ ಸುಮಾರು ಸರ್ತಿ ತೂಯ ಸುಮಾರು ಕೋಟಿಗೆ ಪೋನಾಗ ಆರ್ಥಿಕ ಒಟ್ಟಾಪಿನ ತೋಜುಜಿ ದಾದ ಮಲ್ಪನು ಕಕ್ಕ ಗುತ್ತು ಕೊಲಕಾಡಿ ಗುತ್ತುಡಿ ಏರ್ಲಜಿ ಇಂಗಲೆಗೆ ಸಾಧ್ಯ ಇಜ್ಜಿದ್ದು ಬಂಡೇರು ಕೊಕ್ಕ ಗುತ್ತುಲ ಅಕಲೆಗೆ ಆಕಲ್ನ ದೈವಲು ಉಂಡು ಇಂಚಿ ಹಿಡ್ದು ಒಂದು ಸೀದ ಪನ್ಪುಂಡ ನೆತ್ತ ಡಿಕ್ಲರೇಷನ್ ಹಿಡ್ದುಂಬು ಒರಿಜಿನಲ್ ಜಾಗ ಇತ್ತೀನಿ ಬಪ್ಪನಾಡು ದೇವಸ್ಥಾನದ ಒತ್ತುದ ಪಡ್ಡಲ್ಲದ ಕಲ್ಲ ಪಡುಮನೆ ಬಪ್ಪನಾಡು ಪಡುಮನೆ ಜಾಗ
ನಮ್ಮ ಚಲನಚಿತ್ರ ನಟಿ ಚಲನಚಿತ್ರ ಶೆಟ್ಟರನ್ನ ಸುನಿಲ್ ಶೆಟ್ಟಿ ಕುಟುಂಬ ಅಜ್ಜಿನ ಜಾಗ ಹಿರಿಯಾಕಲ್ಲ. ಹಿರಿಯಾಕಲ್ಲ ಅಜ್ಜಿ ಉಂಡು ಪುದಾರ್ ಇತ್ತಲ್ಲ ಅರ್ಧ ಪುದಾರಡೆ ಉಂಡು ಅಪಿಷಿಯೇಟ್ದು ಉಂಡು ಅಲ್ತು ಪಕ್ಕ ಡಿಕ್ಲರೇಷನ್ 77 76 ಡಿಕ್ಲರೇಷನ್ ಹಿಡಿದು ಮಕ್ಳು ಗೇಣಿ ಕೊರೋದಿದ್ರೆ ಎಂಕ್ಲ ಗೊತ್ತುಂಡು ಯಾಲ್ನ ತೂತೆ ಪೋತೇರು ಬೈದ್ರು ಅಂಡ್ ಆಕಳಕ್ಕೆ ಏನಾಗ ಏತು ಕೂಡಿಡು ಎಂಗಲೆಗೆ ಜಾಗ ಮಸ್ತ್ ಕೂಡಿಡುಂಡು ಆ ಜಾಗಡು ಪೂರ ಕೂಡಿಡ್ಲ ರಾಜನ್ ದೈವ ಉಂಡು ಅಗಲೆಗ್ ಐತ ಕೈತಲ್ ಬರ್ರ ಅಪುಜಿ ಎಂಕುಲು ಒಂಜಿ ನಾಮಿನಲ್ ಎಂಗುಲು ಕೊರ್ಪಿನ ಎಂಕಲ ಧನ ಸಹಾಯನ ಎಂಕುಲು ಕೊರ್ಪ ಅಂದ್ ಬಂಡೆ ಅವು ಒಂಜಿ ಆಶ್ವಾಸನೆ ಕುರಿಯರು ಕೊರ್ತ್ಯಾರ್ಲ ಬೊಕ್ಕದ ಸಂಪತ್ತು ನಿಂಕುಲು ಇಲ್ಲು ಇಜ್ಜಿ ಐಕತ್ರದೊಂಜಿ ಟ್ರಸ್ಟ್ ಮಲ್ತ 17 ಜಂತ ಟ್ರಸ್ಟ್ ಮಲ್ತ ಟ್ರಸ್ಟ್ ಏರು ರಿಜಿಸ್ಟ್ರೇಷನ್ ಆವಡುಂದಾಂಡ ಆ ಟ್ರಸ್ಟ್ ದಕುಲು 2 ಲಕ್ಷ ಪಾಡೋಡು ಮೀಟಿಂಗ್ ಇಟ್ಟು ನಿಘಂಟಾಂಡ ಕೆಲವರಿಗೆ ಗೊತ್ತೆ ಪಿರಿಯ ಬೂರುಡು ಸಾಧ್ಯ ಅಜ್ಜಿ ಇಂದಾಂಡ ಆಂಡ ಕೆಲಸ ದುಬ್ಬು ಪೋಡ್ಡ ಕೊರಡು ಮಲ್ಪೋಡು ನಮ್ಮ ಜತ್ತ ಆತಣ್ಣ ಅವು ಎಂಕುಲು ಏನಿನ ಲೆಕ್ಕನೆ ಟ್ರಸ್ಟ್ ಮಾತಾರಲ್ಲ ಯಾನ್ ಬರ್ಪೆ ಮಣದ ಐತ ಕೈತಲ್ ತಗೊಲಿ ಒಂಜಿ ಇಲ್ಲ ತಗೊಳ್ಳು 2 ಜನ ಒಂಜಿ ಪಲ್ಲಿಲಾಯೋಲು ಮೆಗ್ಗಿನ ಪುದಾರಡೆ 6 ಬಂಡೇರು ಎನ್ನ ಮಗಲ್ನ ಪುದಾರಡು ಒಂಜಿ ಟ್ರಸ್ಟ್ ಮಲ್ಪುಲಿ ಯಾನ್ 2 ಲಕ್ಷ ಕೊರ್ಪೆ ಎನ್ನ ಬುಡಿದಿನ ಪುದಾರಡು ಒಂಜಿ ಟ್ರಸ್ಟ್ ಮಲ್ಪುಲೆ ಒಂದು ಯಾನ್ ಪುದಾರ್ ಕೊರ್ಪೆ ಪಡೆದು ಮಾತಾರಲ್ಲ ಅದು ಹಿಂಗುಲು ಉಮೇದಿಡು ಮಲ್ತಿನ ಎಟ್ಟ ಆತರ ಅದು ವರಾನೆ ಎಂಗ್ಲೆಕ ಒಂಜಿ 14 ಲಕ್ಷದ ಒಂಜಿ ಕ್ರೋಢೀಕರಣ ಆಯ್ನ ಎಟ್ಟ ಆತರ ಅದು ಇಂಗ್ಲೆಕ್ ದುಂಪೋರ ಲಾಯ್ಕ ಅಂಚನೆ ಸಾಧಾರಣ 1.5 1 ಕೋಟಿ 5 ಲಕ್ಷದ ಬಜೆಟ್ 1 ಕೋಟಿದ ಬಜೆಟ್ ದಿಯ ಅವು ಒಂತೆ ಪೂರ ಕೋಲ ಆನಾಗ ಇಂಗ್ಲೆಗ್ 1 ಕೋಟಿ 50 ಪೌಂಡ್ ಅಂಡ ಸಾನ ಅವು ಮಾತ ಆಧಾರನಾಗ ಎಂಗ್ಲೆಗ್ 1.20 ಪೂರ ಎಂಕಲ್ಲ ಬೇಲೆ ಆತಂಡ ಊರ್ದಕ್ಕುಲ ಮಸ್ತ್ ಜತ ಸಹಕಾರ ಆತಂಡ ಐಕ್ ಓರ್ ದೂರ ದೂರದಕ್ಕುಲು ಬೊಂಬಾಯಿ ದಕ್ಕುಲು ಮಸ್ತ್ ಜನ ಕುರಿಯರು.